ಅಬ್ಬಾ ಈ ದೊಂಬು ಪಂಡ ದೊಂಬು ಮಾರೆ ಅಬ್ಬಾ ಸಾಕು ಪೀರಿಯಡ್ ಬೆತ್ತ ಅಂಗಿ ದೆತ್ತದ ಬಿಚ್ಚ ದಕ್ಕಗೆ ಒಂದುಂಡು ಈ ಮೂಲ ಫ್ಯಾನ್ ರಡ್ ಫ್ಯಾನ್ ದೀವಂದೆ ಕೂಡ ಮೂಲು ಕೂಲರ್ ದೀವಂದೆ ಆಪು ಜಪ್ಪ ದೊಂಬುಡಂತೂ ಬಿಲ್ಕುಲ್ ಸಾಜೇಜಿ ಇದೇ ಪೋರೆ ಆಪುಜಿ ಮಂಡೆ ಬರ ಬೆಚ್ಚ ಒಂದುಂಡು ಸತ್ಯಲ ಅಂದ ಒಲಂಡ ಕಾಡು ಬದುಕುಲ್ಗ ಒಂದುಂಡು ಮಾರೆ ಈಗ ನಮ್ಮ ಮಲ್ಪಂಗೆ ಗೊತ್ತಾಪುಜಿ ಈ ದೊಂಬುಗೆ ಎಂಚ ಬಚಾವ ಆಪುನು ಇದೇ ಪೋರೆಗ ಒಂದಿಜ್ಜಿ ಒಡೆ ಪೋನಗಲ ಒಂಥರ ಇಡೀ ಕೆಕ್ಕಿರೋದು ಫಸಿನ ಪೂರ ಬೆಗತದ ನೀರ ಒಂದುಂಡು ಮಾರೆ ತೂಕ ನೆಕ್ಕಿತ್ತಂಜಿ ಏನಾಡಲ್ಲ ಒಂಜಿ ಐಡಿಯಾ ಮಲ್ಪೋಡು ಐಡಿಯಾ ಮಲ್ಸಿಜಡೆ ಈ ಅರೆಗೊಲೋಡು ಬಾರಿ ಬಂಗೊಂಡು ಐ ಕೇರಳ ಒಂಜಿ ಬೆಸ್ಟ್ ಐಡಿಯಾ ಮಲ್ಪುಗ ತೂಕ ಈ ಅರೆಗಲಡು ಬಚಾವರೆ ಒಂಜಿ ಬೆಸ್ಟ್ ಪ್ರಾಡಕ್ಟ್ ಉಂಡು ಅವೇನ್ ನಿಕ್ಕುಲು ಮಿನಿ ಪಾಡಿ ಅಲ್ಲ ಫುಲ್ ಕೂಲ್ ಪಂಡ ಫುಲ್ ಕೂಲ್ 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 ಜಾಲಿ ಮಲ್ಪಲಿ ಸೊ ಅವು ಪ್ರಾಡಕ್ಟ್ ಪಂಡ ಸೊ ಒಂದು ಪ್ರಾಡಕ್ಟ್ ಸೊ ಆ್ಯಕ್ಚುಲಿ ನಾನು ಒಂದೇನು ಆರ್ಡ್ರ್ ಮಲ್ದಿನಿ ಅಮೆಝಾನ್ ಹಿಡ್ದು ಸೊ ನೆತ್ತೋಲೆ ಏನುಂಡು ಅವೇನ ಪ್ರಾಡಕ್ಟ್ ಕಂಪ್ಲೀಟ್ ಆದ ಬಂದ್ಪೇವೆ ಸೊ ಮಿಸ್ ಮಲ್ಪಂದೆ ಲಾಸ್ಟ್ ಮುಟ ಈ ವಿಡಿಯೋ ಅಂತೂಲಿ ಅಂಚನೆ ಎಂಕಲ್ ನನ್ನ ಚಾನೆಲ್ಗೆ ಒಂಜಿ ಫಾಲೋ ಮಲ್ತದ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಲ್ ಸಪೋರ್ಟ್ ಡೇಪಲ್ ಎಪ್ಪಾಡು ಸೊ ಬೇಗ ಬೇಗ ಒಂದೇನು ಅನ್ಬಾಕ್ಸ್ ಮಲ್ಪುಗ ಸೆಕೆಲ್ಲ ತಡೆತೊಂಡ್ರೆ ಒಂದಿಜ್ಜಿ ಸೊ ಒಂದು ಪ್ರಾಡಕ್ಟ್ ಬರ್ತಂದ ಸೆಕೆಂಡ್ ಆ್ಯಪುಜಿ ಕೂಲ್ ಕೂಲ್ ಆದಿಪ್ಕೊಂಡು ಸೊ ಅನ್ಬಾಕ್ಸ್ ಮಲ್ಪುಗ ಅನ್ಬಾಕ್ಸ್ ಮಲ್ಪ ನಮಕ್ ಬೋರ್ಡು ಬಿಸಾತಿ ಒಯ್ಟೆ ಮೂರನ್ನು ಗೊತ್ತಾಪುಜಿ ಮಾರೆ ಸೊ ನಮಕ್ ಒಂದು ಕೂಲರ್ ಬಡ್ಚಿ ಒಂದು ಫ್ಯಾನ್ ಬಡ್ಚಿ ಒಂದಿತ್ತಿನ ಯಾವ ಸೊ ಉನೇನು ಸೈಡ್ ಇದು ವರ್ಕ ನಮ್ಮ ಲೇಟ್ ಮಾಡ್ಕೊಂಡು ಬಡ್ಚಿ ಓಹೋ ನೆಟ್ ದಾಲ ಸತ್ಯ ಅರ್ಥ ಒಂದಿಜ್ಜಿ ಪೂರ ಚೈನೀಸ್ ಲ್ಯಾಂಗ್ವೇಜ್ ಉಂಡವೆ ಸೊ ನೆತ್ತ ಪುದರ್ ಅಮೆಝಾನ್ ರೆಕ್ಸೆರಾ ನೆಕ್ ಪ್ಯಾನ್ ಬಂದು ಕೊಡ್ತೇವೆ ಸೊ ನೆಕ್ ಪ್ಯಾನ್ಗೆ ಒಂದು ಸೊ ಒಂದು ಆಕ್ಚುಲಿ ರೆಕ್ಸೆರಾ ನೆಕ್ ಪ್ಯಾನ್ ಬಂದು ಸೊ ಅಮೆಝಾನ್ ರೆಕ್ಸೆರಾ ನೆಕ್ ಪ್ಯಾನ್ ಬಂದಿತ್ತಂಡು ಸೊ ಒಂದು ಮಸ್ತ್ ಅವನೇನು ಪಾಡೊಂಡ ಶೆಕೆ ಪುರ ಆಪಜಿಗೆ ಕೂಲ್ ಪುರ ಆಪುನ್ಗೆ ಮಸ್ತ್ ಸೊ ಅಂಜ ಬಂದು ಅಮೆಝಾನ್ ಇತ್ತಂಡೆ ಎಂಕ್ಲ ಗೊತ್ತುಜಿ ಒಂದು ಯೂಸ್ ಆಪುಂಡ ಹೆಜ್ಜೆ ಅಂದು ಸೊ ತೂಕ ಒಂದು ಬಾಕ್ಸ್ ಆಕ್ಚುಲಿ ನೆಕ್ ನಮ್ಮ ಪ್ರೈಸ್ ಕೊರ್ನಿ 650 ರೂಪಾಯಿ ಸೊ 650 ರೂಪಾಯಿಗೆ ವರ್ತ ಇಜ್ಜ ಬಂದು ತೂಕ ಸೊ ಆಕ್ಚುಲಿ ಏನು ಸೇಮ್ ಪ್ರಾಡಕ್ಟ್ ನನ್ನ ಫ್ರೆಂಡ್ ಒಂದು ಇತ್ತಂಡು ಸೊ ಅಂಚದ ಯಾನ್ ಆರ್ಡರ್ ಮಾಡ್ತೀನಿ ಸೊ ಆಯ್ತ ಬಗ್ಗೆ ಡೀಟೇಲ್ಸ್ ಅದು ಬಂದ್ಪೆ ವೈಕ್ಲ ಓಪನ್ ಮಾಡ್ಪುಗ ಸೊ ನೆಟ್ ರೆಕ್ಸೆರ ನೆಕ್ ಪ್ಯಾನ್ ಇಂದ ಕೊಡ್ತಿದ್ದಾರೆ ನೆಟ್ ವ್ಯಾನ್ಲೆಸ್ ಹ್ಯಾಂಗಿಂಗ್ ಬಂದು ನೆಕ್ ಪ್ಯಾನ್ ಬಂದು ಕೊಡ್ತೇವೆ ಡಿಫ್ರೆಂಟ್ ಕಲರ್ ತಿಕ್ಕೊಂಡು ಬ್ಲೂ ಬಣ್ಣ ಬ್ಲೂ ಗ್ರೀನ್ ರೆಡ್ ಮೆರೂನು ವೈಟ್ ಕಲರ್ ರೆಡ್ ಮೋಟರ್ ಉಂಡು ನೆಟ್ ಚಾರ್ಜಿಂಗ್ ಪೋರ್ಟ್ ಉಂಡು ಇನ್ನೇನೋ ಕೊಡ್ತೀರಿ ಒಟ್ರಾಸಿ ಟೋಟಲಿ ಚೈನಾ ಮೇಡ್ ಒಂದು ಬರೀ ಚೀನಾಡ್ದು ಇಂಪೋರ್ಟ್ ಆಪ್ನತಿ ಸೊ ಡೈರೆಕ್ಟ್ ಆದ ಒಂದೇನು ಓಪನ್ ಮಲ್ತಂಡ ನಮಕ್ ಇಂಚ ತಿಕ್ಕೊಂಡು ನೆತ್ತ ಉಲ ಏನಪ್ಪ ಅನ್ಪ ಸತ್ಯ ಅನ್ಪೆ ಯೂಸರ್ ಮ್ಯಾನುವಲ್ ಆವಾರ್ಡ್ ಕ್ವಿಕ್ ಸ್ಟಾರ್ಟ್ ಗೈಡ್ ಆವಾರ್ಡ್ ದಾಲೆಜ್ಜಿ ಕಾಣಲಿ ಒಂಜಿ ಬಾಕ್ಸ್ ಆತಿ ಅವಳ ಚೀನಾದ ಪುರ ಲೋಗೋ ಪುರ ಉಂಡು ನೆಟ್ ಅಲ್ದ ಭಾಷೆ ಸೊ ಒಂದೇನೆ ಟ್ರಾನ್ಸ್ಲೇಟ್ ಮಾಡ್ತು ಓದೋಡ ಅದೇ ಬೊಕ್ಕದಾಲ ಗೊತ್ತ ಒಂದು ಸೊ ಡೈರೆಕ್ಟ್ ಅದು ಬರ್ನಾಗ ಒಂಜಿ ಎಂಚುಂಡು ಹೆಡ್ಫೋನ್ ಲೆಕ್ಕೊಂಡು ತೂವರೆ ಸೊ ಸೀದಾ ಇಂಚ ತಗೊಂಡು ಹೆಡ್ಫೋನೆ ಚೂರ್ಲ ಡಿಫ್ರೆನ್ಸ್ ಇಜ್ಜಿ ಸೊ ಮುಂದೇನ ಇಂಚ ಬೆಂಡ್ ಮಲ್ಪರ್ಲ ಆಪು ಎಂಚ ಬೋರ್ಡ್ ಅಂಚ ಬೆಂಡ್ ಆಪು ಉಚ್ಚುದ ಲೆಕ್ಕ ಇಂಚ ಬೋರ್ಡ್ ಇಂಚ ಆಪು ಇಂಚ ಬೋರ್ಡ್ ಇಂಚ ಆಪು ಕಂದೊಡ್ಡಿದ ಲೆಕ್ಕ ಅಲ್ಲ ಇಂಚ ಬೋರ್ಡ್ ಇಂಚ ಆಪು ಸೊ ಆಕ್ಚುಲಿ ತೂಕ ವರ್ಕ್ ಆಪುಂಡು ಹೆಜ್ಜೆ ತೂಕ ನೆಟ್ಟಿನ ಬಟನ್ ಮೀನು ಕೊಡ್ತೀರ ಸೊ ಮೂಲು ಏರ್ ವೆಂಟಿಲೇಷನ್ ಪೋರೆ ಜಾಗ ಕೊಡ್ತೀರ ರೆಡ್ ಸೊ ಮೂಲು ಸ್ಪೀಕರ್ ಲೆಕ್ಕೊಂಡು ನೆಟ್ ಆ್ಯಕ್ಚುಲಿ ಏರ್ ಬರ್ಪುಣ್ಗೆ ಮೂಲು ಒಂಜಿ USB ಚಾರ್ಜಿಂಗ್ ಪೋರ್ಟ್ ಉಂಡು ಟೈಪ್ C ಅತ್ ನಾರ್ಮಲ್ ಟೈಪ್ A ಒಂಜಿ ಚಾರ್ಜಿಂಗ್ ಕೇಬಲ್ ಕೊಡ್ತೀರ ಇರ್ತದ ಸೊ ಉನೇನು ಒತ್ತುಂಡ ವಾರಾಂಡ್ಯಾ ಕೆಕ್ಕಿಲಿ ಪಾಡೋಣ್ರ ಎಂಚ ನೆಟ್ ಮೂಜಿ ಮೋಡುಂಡಿಗೆ ಕುಡೋರ ಒತ್ತುಗ ಓಂಡಿಯಾ ಮೂಲು ಉಂಟು ಒಂದು ಸ್ಪೀಡ್ ಆಂಡ್ ಹೈ ಸ್ಪೀಡಿಯಾ ಬಾರಡ್ಡ ಗಾಳಿ ಬೀಜುಂಡ್ಯಾ ಹೆಡ್ಫೋನ್ ಬಾರಡ್ಡ ಉಂಡು ಬಾರಿ ಮೋನೆಗೆ ಹಾಕೊಂಡು ಡೈರೆಕ್ಟ್ ಗಾಳಿ ಆವಲಿ ಮಾರೆ 650 ರೂಪಾಯಿಗೆ ಆವಲಿ ತೋಚುಂಡು ಸೂಪರ್ ಕೂಲ್ ಒಂದುಂಡು ಸತ್ಯಲ್ಲ ಒಂದು ಹೆಡ್ ಉಂಡು ಮಾರೆ
ಸೊ ಹೆವಿ ಉಂಡು ನೆತ್ತ ಪ್ರೆಷರ್ಲ ಗಾಳಿಲ ಇಟೆಮುಟ ಗಾಳಿ ಬರೋದುಂಡು ಇಟೆಮುಟ ಬರ್ಪುಂಡು. ಸೊ ಮೋನೆಗ್ ಚೂರ್ಲ ಸೆಕೆನೆ ಒಂದಿಜ್ಜಿ ಆನಮಿನಿ ಗಾಳಿ ಬರೋದುಂಡು ಬಾರ್ಲಾಕ. ಸೊ ನೆಟ್ ಮೂಜಿ ಮೋಡ್ ಉಂಡು. ಸೊ ಈ ಬಟನ್ ಆನ್ ಮಲ್ತಂಡ ಆಫ್ ಆಪುಂಡು. ಇಡ ಒಂಜಿ ರಡ್ ಮೂಜಿ ಆಫ್ ಮಿಕ್ಸಿದ ಲೆಕ್ಕನಿ. ಸೊ ಓಲಂಡಲ್ ನೆಕ್ಕು ಟ್ರೆಕ್ಕಿಂಗ್ ಪೋನಾಗ ಇಜ್ಜಿಡ ಓಲಂಡಲ್ಲ ಟ್ರಾವೆಲ್ ಮಲ್ಪನಾಗ ಎಮರ್ಜೆನ್ಸಿಗೆ ಯೂಸ್ ಮಲ್ಪೊಲಿ. ಸೊ ನೆತ್ತ ಬ್ಯಾಟ್ರಿ ಕೆಪಾಸಿಟಿ ಬರ್ತದೆ ಹೈಟ್ ಅಮೆಝಾನ್ 9000 mAh ಬ್ಯಾಟ್ರಿ 20 hours ಪ್ಲೇ ಯೂಸೇಜ್ ಟೈಮ್ ಎಂದು ಕೊಡ್ತಾರೆ. ಆ್ಯಕ್ಚುಲಿ ನಾನು ಒಂದು ಯೂಸ್ ಮಲ್ತಿನ ಪ್ರಕಾರ ಟೋಟಲ್ ಒಂಜಿ ಅರ್ಧ ಗಂಟೆ ಬೈದಂಡು ಆತೆ ಫುಲ್ ಚಾರ್ಜ್ ಇದು ಅರ್ಧ ಗಂಟೆ ಬೈದಂಡು. ಸೊ 5 ಮಿತ್ತು ಬೈಜೊಂದು ಅಡೆಗೆ ಆಪಂಡು. ಸೊ ಆತೆ 20 ಗಂಟೆಗೆ ಪೂರ ದಾಲ ಬರ್ಪುಜಿ 1 ಗಂಟೆಲ್ಲ ಬರ್ಪುಜಿ ಅರ್ಧ ಗಂಟೆ ಬರ್ಪುಂಡು. ಸೊ ನಿಕ್ಲೆ ಗೆರೆಗಾಂಡಲ ಬೋಡಿತ್ತಂಡ ಒಂಜಿ ಡಿಫ್ರೆಂಟ್ ಪ್ರಾಡಕ್ಟ್ ಟ್ರೈ ಮಲ್ಪೊಲಿ. ನೆತ್ತ ಲಿಂಕ್ಲ ಕೊರ್ದಿಪ್ಪೆ ಅಮೆಝಾನ್ದ ಹೋದ ಲಿಂಕ್ ಯೂಸ್ ಮಲ್ತದೆ ಡೈರೆಕ್ಟ್ ಅದು ಬೈ ಮಲ್ಪೊಲಿ. ಸೊ ತೂಲೆ ಒಂಜಿ ಡಿಫ್ರೆಂಟ್ ಪ್ರಾಡಕ್ಟ್ ಪಂಡ ಅರೆಗೊರಡು ಯೂಸ್ ಆಪುಂಡು. ಆ್ಯಕ್ಚುಲಿ ಯೂಸ್ ಅಂತೂ ಆಪುಂಡು ಕೊರ್ನೆ ಕಾಸಿಗೆ ಮೋಸ ಹೆಜ್ಜಿ ಯೂಸ್ ಆಪುಂಡು. ಒಕ್ಕ ವ್ಯಾರಂಟಿ ಗ್ಯಾರಂಟಿ ಪೂರ ದಾಲೆಜ್ಜಿ ನೆಕ್ ದಯಪಂಡ ಒಂದು ಟೋಟಲ್ ಚೈನಾ ಮೇಡ್. ಸೊ ಅಲ್ತದ ಇಂಪೋರ್ಟ್ ಆಪುನು. ಸೊ ತೂಲೆ ಬೋಡಂಡ ಬೈ ಮಲ್ಪೊಲಿ. ಈ ಕಾಲೇಜ್ ಪೋನಾಗ ಓಲಂಡಲ ಆಫೀಸ್ಡ್ ಅಲ್ಲಿ ನೆಟ್ ಪೂರ ಓಲಂಡಲ ಪಂಡ ಶೆಕೆ ಆಪನ ಪ್ಲೇಸ್ಡ್ ಎಮರ್ಜೆನ್ಸಿಗಾದ ಇಂಚ ಯೂಸ್ ಮಲ್ಪೊಲಿ. ಫಂಕ್ಷನ್ ಕಡೆ ಪೋನಾಗ ಓಲಂಡಲ ಇಂಚ ಶೆಕೆ ಅಂಡ ಯೂಸ್ ಮಲ್ಪೊಲಿ. ಸೊ ಆತೆ ಈ ವಿಡಿಯೋಡು ಒಂದು ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ನಮ್ಮಟ ಮಾತ್ರ ಟಾಟಾ ಬೈ ಬಾಯ್.